ಇನ್ನೊಂದು ಅಲಿಯಕಟ್ಟು ಪ್ರಕಾರ ಪ್ರೇತೋಡ ದೇವರೆಂತ ತೂತನಂಜಿ ಸಂಸ್ಕೃತಿ ಅಲಿಯಕಟ್ಟಡು ಎಂಚಿನ ಅಂತ ಕೇಂಡ ಮಡಿವಾಳ ಬಂಡಾರಿಯೇ ಎಂಕಲ್ನ ಪುರೋಹಿತರು ಅಲಿಯಕಟ್ಟದ ಪ್ರಕಾರ ಓಲ್ಲ ಎಲುದೆತ್ತದ ಎರೆಜ್ಜಿ ಕಡಲ್ಗ ಸುದೆಕ್ಕ ಬುರ್ದು ಬತ್ತನ ಪ್ರೇತೋನು ಕೂಡ ನೀ ನಮ್ಮ ಕೊಣದೊತ್ತ 14ಕ್ಕೆ ಏರೇನು ಸೇರ್ಸವನು ಮತ್ತು 14ಕ್ಕೆ ಸೇರ್ಸಾರ ಜನ ಉಂಡವನು ಕಕ್ಕೆಗೆ ಉನುಪುದೀಡು ಕಕ್ಕೆ ಮುಟ್ಟಿ ಬಿಟ್ಟಿಗೆ ಮೋಕ್ಷತ್ತೆ ಮಾತೆತ್ತ ಮಿತ್ತಲ ಈ ಒಂದು ಅವೈದಿಕ ವಿಚಾರ ಸಂಸ್ಕಾರಕ್ಕೆ ಬತ್ತದು ಇನ್ನು ರಡ್ಡು ಮಾತ್ರ ನಮ್ಮ ಕೈಟೋರಿದೆ ವಾ ಕಾರಣಗಳು ಅಲಿಯ ಕಟ್ಟದಕ್ಕೆ ಮಕ್ಕಳು ಕಟ್ಟದಾಗಲು ಪಿಂಡ ಬಿಡಿಯರ ಉಂಡ ನಾಗ ಮೈಲ ಹಾಪುಂಡು ಅಪ್ಪನ ಆ ಪ್ರೇತವನ್ನು ಮಿಂಚಾಯ್ತೆ ಕ್ಲಾತ್ ಹೊರತು ಪಿಂಡ ಹೊಡ್ಕೊಂಡು ಮರಣ ಸಂಬಂಧಿ ವಿಚಾರಗಳು ಅಲಿಯ ಕಟ್ಟುಗೊಂಜಿ ಬೇತೆಪ್ಪುಂಡು ಮಕ್ಕಳು ಕಟ್ಟದೊಂಜಿ ಕ್ರಮ ಬೇತೆಪ್ಪುಂಡು ಇರೆಗೆ ಜೋಗಿ ಮುಕ್ಕಲಂಜಿ ಬೇತೆ ಕ್ರಮಕ್ಕಲು ಬೆತೆ ಬೇತೆ ತುಳುನಾಡು ಬೆತೆ ಬೇತೆ ರೀತಿಡುಂಡು ಬೊಕ ಅವು ಐನು ಮನ್ಪುನ ಕ್ರಮಕ್ಕುಲ್ಲ ಪ್ರಾದೇಶಿಕವಾದ ಇರೆಗೆ ಬೆತೆ ಬೇತೆ ಜಾಗೆಲಿಡು ಬೆತೆ ಬೇತೆ ರೀತಿಡು ಉಪ್ಪುಂಡು ಇತ ಉದಾಹರಣೆಗೆ ದಾದಾಪಂಡ ಅನೇಕ ಜನಕ್ಕೂ ಇತ್ತಲ್ಲ ಮರಣ ಪಡಿಪಿಟ್ಟಿಗೆ ಪ್ರಾಣ ಪೊಯ್ಪಿಟ್ಟಿಗೆ ಇರೆ ದಾದಾಪನ ಬಣ್ಣಗ ಇರೆಗೆ ತರಮಿತ್ತು ಇರೆಗೆ ತಾರಾಯ್ದ ಒಂದಿಟ್ಟು ದೀಪೇರು ಬಾರ್ದ ಐನ ಮಿತ್ತು ದೀಪೇರು ಬೊಕ ಐದು ಬುಕ್ಕ ಮತ್ತು ಸಾಧಾರಣ ಆ ಮೊದಲ ಕ್ರಿಯೆ ಸಾಧಾರಣ ಮಾತಿರಲ್ಲ ಗೊತ್ತಿತ್ತು ನನ್ನ ವಿಚಾರ ಇರೆಗೆ ವಿಷಯ ಮೂಲ ಅವು ಪುನವಂತತ್ತು ಇರೆಗೆ ಅವು ಕ್ರಮ ಸಾಧಾರಣ ಗೊತ್ತು ಪುನಃ ಇನ್ನು ಮುಟ್ಟೋಡು ಕಾಯಿ ಗುಮ್ಮಡ ಕಡ್ಪೋಡು ಅಂಚಿಂಚು ಮತ್ತು ಪುನಃ ಅಂದ ಅನೇಕ ಜನಗಳಿಗೆ ಈ ಓಮಗು ಪೆಲತಗನಕದಾಯ ಪಾಡಿನಂದೆಲ್ಲ ಎತ್ತು ಜನ ಗೊತ್ತು ಮನ್ಪುನಕ್ಲೆ ಅಂಚನೆ ಕುಕ್ಕುದ ಮರದಾಯ ಕಡ್ಪುನೊಂದು ಗೊತ್ತು ಪೂಜೆ ಆ್ಯಕ್ಚುಲಿ ನಮ್ಮ ನಿಜವಾದ ಲಂಚಿನ ಪಂಡ ಕುಕ್ಕುದ ಮರಟ್ಟು ಪಂಚಭೂತರದ್ದು ಸೃಷ್ಟಿಯಾಯಿನಂಚಿನ ಶರೀರದ್ದು ಈ ಜೀವ ಪಿದೈ ಬತ್ತಿ ಬಿಟ್ಟಿಗೆ ಪಂಚಭೂತಗ ಅವು ಪಂಚಭೂತ ಲೀನ ಹಾಕೊಂಡು ಐನು ಕಾಂಪೊನ್ನ ಪೊತ್ತವನ್ನ ಹಾಕೊಂಡು ಅನ್ನ ನಮ್ಮ ಪ್ರೇತೋಡ ದೇವರೆಂತ ತೂತನಂಜಿ ಸಂಸ್ಕೃತಿ ಮೂಲ ಇತ್ತೆಲ್ಲ ಇನ್ನೊಂದು ಅಲಿಯಕಟ್ಟು ಪ್ರಕಾರ ಪ್ರೇತೊಲೆಡ ಮಾತ ದೇವರೆಂತ ಉಪ ನಮ್ಮ ಅಂಚಿನ ಐರ್ದು ಪಿದೈ ಬತ್ತನ ಅಂಚಿನ ಆತ್ಮಬೋಧ ಆ ಕುಕ್ಕುದ ಕುತ್ತಿಡು ಕುಲ್ಲುಂಡು ಆ ಕುಕ್ಕುದ ಕುತ್ತಿಡು ಉಪ್ಪನೆ ಪವರ್ ಇತ್ತಂದರೆ ಕಾಟ ಪೊತ್ತವನ ಅಲ್ಪದಲ್ಲ ಇನ್ನು ಪವರ್ ಕಮ್ಮಿ ಅಲ್ಪ ಖಾಲಿ ಒಂಜಿ ವಿಷಯ ಮಾತ್ರ ಒಂಜಿ ಏನು ಪೊತ್ತವಣ ದಾಲಿಜ್ಜವು ಅವು ಶರೀರ ಒಂಜಿ ಐಕೊಂಜಿ ಕ್ರಮಟ್ಟು ಪೊತ್ತವಣ ಆಂಡ ಐರ್ದು ಬುಕ್ಕ ಮರಣ ಆಯ್ನ ಹಿಡ್ದು ಬುಕ್ಕ ನಮಗೆ ದಿನೊಲ ನೀರು ದೀಪನ ಕ್ರಮ ಒಪ್ಪುಂಡು ಮೂಜಿನೇ ದಿನೊತ್ತಾನಿ ಅವೇನು ಬೂದಿ ಒಪ್ಪ ಅಂತ ಪನ್ಪೇರು ಐನು ಬೆತೆ ಬೇತೆ ರೀತಿಡು ವಿಂಗಡಣೆ ಮಂತದ್ದು ಐನು ಒಂಜೇಕ ಪಾರ್ದು ಐಕೆ ನೆಯ್ಯಿ ತುಪ್ಪ ಮತ್ತು ಪಾಡೋಡು ಐಕೆ ಸುರೂತ ಕ್ರಮ ಎಂಚಿನ ಅಂದಕೇಂಡ ಬಂಡಾರಿ ಬತ್ತದು ಇಡೀ ಕುಟುಂಬಕ್ಕೆ ಸಂಬಂಧಪಟ್ಟನಕ್ಲ ಕುಜಲ್ ಗಿಜಲ್ ಮಾತದಿತ್ತದು ಅಕ್ಲೇನು ಮಾತವರ ಮೀಪಾದಾದು ಐರ್ದು ಬುಕ್ಕ ಅಕ್ಲೇನು ಒಂಜಿ ಸಾಲು ಉಂತಾದು ಅಕ್ಲಿಗೆ ಮರ ಇಡು ನಮ್ಮ ತೆಲಿಯಾರಿಪುನ ಮರ ಇಡು ನೀರು ಪಾರ್ದು ಕುಕ್ಕು ತಪ್ಪಡು ಮೂಜಿ ಸರ್ತಿ ಎದಿಯರಂಡು ಬೊಕ ಮೂಜಿ ಸರ್ತಿ ಉರ್ಪೆಲರಿಂಚ ತರೆತ ಭಾಗ ಕಾರದ ಭಾಗ ತೆರೆತ ಭಾಗ ಮೂಜಿ ಸರ್ತಿ ದಕ್ಕದಾದು ತಾರಾಯ್ದ ನೀರಿರ್ಲ ಸ್ವಚ್ಛ ಮಂತಾಡಿಗೆ ಬಂಡಾರಿ ಬತ್ತನ ಅವು ಸ್ವಚ್ಛ ಶುದ್ಧ ಮುದ್ರೆಗೆ ಅಲಿಯ ಕಟ್ಟಡು ಎಂಚಿನ ಅಂತ ಕೇಂಡ ಮಡಿವಾಳ ಬಂಡಾರಿಯೇ ಎಂಕಲ್ನ ಪುರೋಹಿತರು ಅಕಲ್ ಬರೋಡಿ ಅಕಲೈನು ಶುದ್ಧ ಅಲ್ಪ ಮಂತಾದಾನಾಗ ನಮ್ಮ ದೂಪೆದ ಡಿಪೋದು ದೂಪೆದ ಅಲ್ಪ ಪೋದು ಬತ್ತದ ಅಲ್ಪ ಐನು ಮಾತ ಬೇತೆ ಬೇತೆ ಜಾಗಿಲಿನ ಒಂಜೆ ಮಂತಾದ ಐಕ ನೆಯ್ಯಿ ತುಪ್ಪ ಪೇರು ಮಾತ ಮಂತದಾದ ಐರ್ದು ಬುಕ್ಕ ಅಲ್ಪಂಜ ದೂಪೆದ ಲೆಕ್ಕ ಕಟ್ಟದು ಐನ ಕೊಡಿಟೊಂಜಿ ತುಳಸಿದ ಐನಡ್ಪ ಆ ತುಳಸಿದೈಕ್ ಕುಕ್ಕುದ ಕುತ್ತಿಡತನ ಆತ್ಮವತ್ತ ಅವಳು ಆಹ್ವಾನ ಆಪುಂಡು ಅಲ್ಪ ಬತ್ತು ಸೇರು ಐರ್ದು ಬುಕ್ಕ ಐನ ತಿರ್ತೊಂಜಿ ಮೊಟ್ಟು ಮನ್ಪುವ ಸಂಕಲ್ಪ ಐಟೊಂಜಿ ಬೊಂಡ ದೀಪ ಐರ್ದು ಬುಕ್ಕ ಐಕೆ ತರಳಿದ ಕುತ್ತಿಯ ಒಂದೊಂದು ಮಾತ ದೀಯರನ್ನು ಐರ್ದು ಬುಕ್ಕ ನೇನು ಈ ಕ್ರಮಕ್ಕುಲಿನ ಮಾತ ಮಂತದು ಅದು ಇಲ್ಲ ಬಾಕಿಲು ಬತ್ತು ಇಲ್ಲದಲ್ಪ ಕೂಡ ಇರೆಗೆ ಮಾತ ಕುಟುಂಬಿಕರೆಲ್ಲ ಉಂತಾದು ಮೀದು ಬತ್ತದು ಸ್ವಚ್ಛ ಅದು ಮಾತ ಬತ್ತ ಐಕೆ ತುಂಬಲ ಕಾಟೋದ ಸುತ್ತ ಇತ್ತನ ಕಜಾವು ಕಜಾವನ್ ಮತ್ತು ಬಾರಿ ಗೌರವ ಉಂಡು ಐಕೆ ಇಂತಿತ್ತು ಸ್ವಚ್ಛ ಅನ್ಪ ಐದು ಸ್ವಚ್ಛ ಮಂತದ ಆಯ್ನ ಇತ್ತು ಬುಕ್ಕ ಇರೆಗೈನೆ ನಮ್ಮ ಕುಡ ಇಲ್ಲದ ಜಾಲ್ಗೆ ಬತ್ತದು ಐಕೆ ಉಪಯೋಗ ಮಂತನ ಮಡ್ಡು ಕತ್ತಿ ಕುಟ್ಟು ಕುಡ ಇಂಚಿನ ಉಲಾಂಡ ಐಕೆ ಮಾತೆಲ್ಲ ಸ್ವಚ್ಛ ಮಂತ ಕುಡ ಆರು ಮಡ್ಡಲಿರು ಮೂಜಿ ಸರ್ತಿ ತಲಿಪು ಅಂತ ತಲಿಪು ಸುತ್ತ ಪನ್ಪೇರಾನಿ ಮೂಜಿನಿದುಂಟಾನಿ ತಲಿಪು ನಮ್ಮ ಅಲಿಯ ಕಟ್ಟಡ ಮೂಜಿ ನಮ್ಮನೆದ ಸೂತ ಕೊಲಲ್ಲ ಪೆತ್ತಂಡ ಆಮೆ ಸೈತಂಡ ಸೂತಕ ಬೊಕ್ಕ ಕನ್ಯತ್ತೋಗ ಪಿಲೆ ಅಂದೊಂಜಿ ಪುದರ್ಪಿದನು ಹೌದು ಉತ್ತೈತೆ ಉಪಯೋಗ ಜನಕ್ಕಳ ಆಚರಣೆ ಕಮ್ಮಿ ಉಂಡು ಐಟ್ ಅಂಚ ಆ ಮೂಜಿದಂತ ಸುಚ್ಚ ಆದಾಗ ಐದೊಕ್ಕ ನೀರು ದೀಪುನ ಮತ್ತು ಕ್ರಮ ಒಪ್ಪುಂಡು ನೀರು ನಮ್ಮ ದೀದು ನಡುಟು ದೀದು ನಟ್ಟೊಂಜಿ ಇಲ್ಲದಲ್ಲ ಮನೆ ಒಪ್ಪುಂಡು ಆ ಮನೆಟ್ಟು ನೀರು ಬೊಕ್ಕ ದಾದಂಡಲ ಯಜಮಾನ್ಯ ಪೊಂಜೆವ ಆಂಜೆವ ಅಕ್ಲಿಗೆ ದಲ ಬಚ್ಚಿರೆ ತಿನ್ಪುಣ ಪೊಡಿ ಬೀಡಿ ಇತ್ತಿನ ಐನು ಮತ್ತು ದೀಪನ ಕ್ರಮಲ ಉಂಡು ಐದು ಬುಕ್ಕ ಐನು ಐಟು ದೀದು ಕೈ ಮುಗಿದ ಐಕೆ ಧೂಪ ಬತ್ತದ ಅದು ಬೊಕ್ಕ ಪಿದಾಯಿ ಬತ್ತದು ಇರೆಗೆ ಪೂರ ಮೀದು ಪೋಡು ಸಂಬಂಧಪಟ್ಟನ ಐಕ್ಟೆ ಏರಿ ಕಿರಿಯ ಬತ್ತ ಬೈ ತರೆಟ ಚೆಂಬುಡು ನೀರನ್ನು ಕೊಣದು ಬತ್ತಲ್ಪ ದೀಯೋಡು ದೀದಾದು ಬೊಕ್ಕ ಮುರಿಯೋ ಒಂದು 3 ಸರ್ತಿ ಮುರಿಯಲಿಪ್ಪೋಡು ಬುಲ್ಪೋಡು ಆ ವ್ಯಕ್ತಿಗೆ ಬೋಡಾದು
ಐರ್ದು ಬೋಡಾದ ಐರ್ದು ಬುಕ್ಕದಾದ್ರೆ ಐಟ್ಲ ಕೆಲವು ಕ್ರಮ ಉಂಡು ಇರೇಗ ಪ್ರಾಯದಕ್ಲು ಮಾತ ಜೋಕುಲು ಮಾತ ಇಂಚ ರಡ್ಡು ಕೈ ಪತ್ತನ ಪ್ರಾಯದಕ್ಲು ಒಂಜಿ ಕೈ ಪತ್ತೋಡುಂದಲ್ಲ ಒಂಜಿ ಶಾಸ್ತ್ರ ಉಂಡು ಕೆಲವು ಜಾಗದಲ್ಲಿ ಪ್ರಾದೇಶಿಕ ಕಟ್ಟುಲು ಅವೇನು ಮಾತ ಮಂತಾಯಿನಿದ್ದು ಬುಕ್ಕ ಆ ಕ್ರಮ ಉಪ್ಪುಂಡು ದಿನಕ್ಕೂ 2 ಸರ್ತಿ ಮನ್ಪೇರು ಬೊಲ್ಪುಗ್ಲ ಬಯ್ಯ ಸೂರ್ಯೋದಯ ಅಂದ್ರೆ ಪುರ್ತು ಅಂತ ತುಂಬು ಬೊಕ್ಕಾರ ನೆಕ್ಕಲ್ಲ ಕಂತೆರ್ಲ ಬೆಟ್ಟಿಗೆ 2 ಸರ್ತಿ ದಿನೊಟ್ಟೈನ್ ಮನ್ಪುನ ಕ್ರಮ ಅಂಚನೆ ಸಾವುದಾನಿ ಮುಟ್ಟಾಲ ಐನ್ ಮನ್ಪುಡು ಸಾವುದಾನಿಲ್ಲ ಅಂಚನೆ ಇತ್ತೆ ದಾನ ಕೇಂದ್ರ ಸಾವುದಾನಿಲ್ಲ ಇರೆಗೆ ಅಕ್ಲಕ್ಲ ಸ್ಥಾನಮಾನಗೂ ಸರಿಯಾದ ಐಕೆ ನೀರಲ್ಲಿ ಕಟ್ಟಿರಂಡು ನೀರಲ್ಲಿ ಕಟ್ಟೋನ್ಲ ಇರೆಗೆ ಇಂಚಿನ ಪಂಡ ಇರೆಗೆ ಐನ್ ಆಂಜೆವು ಯಜಮಾನಿ ಕೃಷಿಕೆ ಆದಿತ್ತಂದ ನಾಯರ್ದ ಮುನ್ನೇನು ಕದ್ದದು ಐಟ್ ಮೂಜಿ ಇಂದು ಕಟ್ಟದು ಆ ನೀರಲ್ಲಿ ಕಟ್ಟದು ಬೊಕ ಐನ ಮದ್ಯೋಡಿ ಇರೆಗೆ ಬಂಡಾರಿ ಒಂಜಿ ನೂಲು ಜಪಡ ಇರಂಡು ನೂಲು ಜಪಡದ ಒಂಜಿ ಕಂಚಿದ ಬಿಪ್ಪಾತ ಬಟ್ಟಲ್ಗ ಐನ್ ಜಪಡದ ತಾಗುನು ಇಜ್ಜಿಂದ ಕಟ್ಟೋಡು ಐಟ್ ನೀರಲ್ಲಿ ತೂಪನೊಂಜಿ ಕ್ರಮ ಸಾವುದಾನಿ ಒಂಜಿ ವಿಶೇಷ ಕ್ರಮ ಸಾವುದ ದುಮ್ಮನ ನೀರಿಗೆ ಪಜಿ ಮಾಡಲ್ದೆ ಕಾಯಿ ಕುಂಬುಡ ಮೂರ್ದಾದ ಐನ ಅರ್ಧಕ್ಲು ಇಲ್ಲದಕ್ಲು ಉನೋಡುನುಂಡು ಇನಿ ಉನೋಡುನುಂಡು ಐನು ಉಂಡುದಾದ ಮಡದಾನಿ ಸಾವುದಾನಿ ಒಂಜಿ ಐನಾಜಿ ಸರ್ತಿ ನೀರು ಪಗ 5 ಸರ್ತಿ ನೀರು ಪಗಪೋಡು ಬೊಕ 3 ಸರ್ತಿ ಮಂಜಲರಿ ತೂಪೆ ಕೊನೋಡು ತೂಪೆ ಕೊನೋನಾಗ ಐಕೆ ದಂಡಿಗೆದ ಆಕೃತಿದ ಮತ್ತು ಅಂದು ಮಂತದ್ದು ಬ್ಯಾಂಡ್ ವಾದ್ಯೋಡು ಉಂಡು ಅವ ಮೂಜಿ ಸರ್ತಿಲ ದುಃಖದ ವಾದ್ಯ ಅಂದುಪ್ಪುನು ಕೆಲವು ಸರ್ತಿ ಬೊಕ ಅಲ್ಪ ದೂಪೆದ ಅಲ್ಪ ಸಾವುದಾನಿ ಸುತ್ತ ಇರೆಗೆ ದೇಲಗೂಡು ಕಟ್ಟು ಬೇರು ಸುತ್ತ ಪೀಲಿದ ಬೇಲಿ ಬೊಕ ನಡುಟ್ಟೀರೆಗೊಂಜಿ ಅಂತರಳುಪ್ಪ ಐನ್ ಗಡಿಪತ್ತನಕ್ಲಿಗೆ ಗೌರವ ಮತ್ತು ಸರಿಯಾದ ಮೂಜಂತರ 5 ಅಂತರ 7 ಅಂತರ ಮತ್ತು ಅಲ್ಪ ಕಟ್ಟುನ ಕ್ರಮ ಉಂಡು ಐದು ಬೊಕ ಪೊಂಜುನಕ್ಲಿಗೆ ಐನ್ ಕಟ್ಟುನ ಕ್ರಮ ಇಜ್ಜಿ ಅಂಚಿನ ಇಂಚಿನ ಅನೇಕ ಕ್ರಮಕ್ಕುಲ್ಲ ಇನಿ ದಾನೆ ಇನಿ ಅವಶ್ಯಕತೆ ಪಾತಿರೋಡು ಆಯ್ನ ವಿಷಯ ಪಂಡ ಅದುನೇ ಸರಿಯಾದ ಶುದ್ಧ ಮನ್ಪಂದು ನೀಡ್ದಾದ ಅನೇಕ ಕುಟುಂಬ ಶುದ್ಧ ಜಂದಲೆಕ್ಕ ಒಂದುಂಡು ಇನಿ ದಾಯೆಂದು ಕೇಂಡ ಈತ ಸೋಕುದೊಂಜಿ ಕ್ರಮೇನು ಇನಿ ದೇವಸ್ಥಾನಗೂ ಅತ್ತನ ಇರೆಗೆ ಓಲೋಲು ಪೋದು ಪಿಂಡ ಪ್ರದಾನ ಮನ್ಪುನೊಂಜಿ ಕ್ರಮ ನಡತೊಂದು ಅಲಿಯ ಕಟ್ಟದ ಪ್ರಕಾರ ಓಲ್ಲ ಎಲುದೆತ್ತದು ಎರೆಜ್ಜಿ ಎಲುನು ಕೊನೋದು ಸುದೆಕ್ಕು ಬುಡಿಯರ್ಲಜ್ಜಿ ದೇವಸ್ಥಾನಗೂ ಪೋಯರ್ಲ ಇಜ್ಜಿ ಬಂಡಾರಿ ಮಡ್ಡೇಲಿ ವಿಶ್ವಕರ್ಮಿ ಮೂಜಿ ಜನತ ಅವಶ್ಯಕತೆ ಉಂಡು ಸಾವು ಪರುಡಕ್ಲೆ ಅಕಲ್ ಬತ್ತದು ಮನ್ಪೋಡು ಈತ ಓಡೆ ಮುಟ್ಟ ನಮ್ಮ ಅನಿಷ್ಟ ಶುರುವಾತನಿಗೆ ಎಂಡ ಮರಣ ಪಡ್ದು ಸಾವುದಾನಿ ಮುಟ್ಟಲ ಸಾವುದ ಮಡದನಿ 14 ದಿನ ಮುಟ್ಟಲ ನಂಗೆ ಅಡ್ಡಿಯರೆ ಬಲ್ಲಿಂದುಂಡು ಆನಿ ಮೈಚಿಲ್ದಾನಿ ಮಾತ್ರ ಅಡ್ಡಿಯತಿ ನೋಡೋದುಂಡು ಆಂಡ ಇನಿ ಸಾವುದಾನಿಯೇ ಕೊಟ್ಟಿಗೆ ಶುರುವಾತನ ಅವ ಇನ್ನು ಅನಿಷ್ಟ ನೀನು ಏರು ಕಲ್ಪದೆ ಎಂದು ಬೋಡು ದೋಸೆ ಕೊಟ್ಟಿಗೆ ಮತ್ತು ಸಾವುದಾನಿ ತಿಂತ ನಮ್ಮ ಈ ಒಂಜಿ ನಮ್ಮ ಹಿರಿಯಕ್ಲಿಗೆ ಸಂದೇಶವನ್ನು ಗೌರವನ ಅತ್ತಂದ ನಮ್ಮ ಪ್ರೇತೋಡ ದೇವರೆಂದು ಪ್ರತಿ ವರ್ಷ ಇನಿ ಕುಲೆಕ್ ಬಲಸೆರೆ ನಮ್ಮ ಆಚರಣಾ ಪದ್ಧತಿಲಿ ಉಂಡು ಇನಿಂದು ಒಂಜಿ ಖಾಲಿ ಅಲಿಯ ಕಟ್ಟದ ಇನಿ ಕೆಲವು ಜನಾಂಗೋಲು ಬಾರಿ ಹಾಲಾತ ಅಂಚಪಣದ ಗೌಡ ಜನಾಂಗೋಲು ಕೆಲವು ಜನಾಂಗೋಲು ಮತ್ತು ಇನಿಲ ಶಾಸ್ತ್ರಬದ್ಧವಾದ ಇಲ್ಲಲೇ ಐನ ಆಚರಣೆ ಮನ್ಪೇರು ಅಲಿಯ ಕಟ್ಟದ ಒಂಜಿ ವರ್ಗ ಕಂಪ್ಲೀಟ್ ಮದುಮೆಡಾವಡು ಮರಣೋಡಾವಡು ಅವು ಭಾರಿ ಹಾಲಾತಲಿ ಜನನ ಬುಕ್ಕ ಮರಣಡು ಜನಕ್ಕೆ ನೆಕ್ ರಡ್ಡೇಕ್ಲ 14 ದಿನದ ಸೂತಕ ಪ್ರತಿಯೊಂದಿಕ್ಲ 14 ದಿನದ ಸೂತಕ ಇನಿ ಓಲ್ಲ ದೇವಸ್ಥಾನಡು ನಮ್ಮ ಪಿಂಡ ಪ್ರಧಾನ ಬುಡಿಯರೆಜ್ಜಿ ನಮ್ಮಿಟ್ಟು ಮೋಕ್ಷ ನಮ್ಮ ಪ್ರೇತುಲೇನು ಮೋಕ್ಷ ಕೊನಪುನೆತ್ತು ನಮ್ಮ ಮಾತ ಉಲಾಯಿ ಲೆತ್ತೊಂದು ಬರ್ಪುನು ತುರುತಾನಿ ನಮ್ಮ ಕುಕ್ಕುದ ಕುತ್ತಿಡಿತನ ಆತ್ಮನು ಮೂಜಿನ ದಿನತಾನಿ ಬೂದಿ ಒಪ್ಪೋಗು ತುಳಸಿ ಗಿಡಕ್ಕೂ ಬತ್ತನು ತುಳಸಿ ಗಿಡಕ್ಕೂ ಬತ್ತನಂಚಿನ ಆತ್ಮ ತನ್ನ 13 ದಿನತಾನಿ ಅವು ನಮ್ಮ ಜಾಲಿಗೆ ಬರ್ಪುನು ಆ ಜಾಲಿಗೆ ಬತ್ತನಾನಿ ಆನಿ ಆತ್ಮ ಏರೇರನೆಕ್ಕೆ ಸೇರ್ದೇರು ಸಾವುಗು ಸೇರ್ದೇರು ಐನು ಮಾತ ತೂಪುಂಡು ಆತ್ಮ ಎನ್ನ ಇತೇಶುಲೇರು ಬಂಧುಲೇರು ತೂಪುಂಡು ಆನಿ ಮಧ್ಯಾಹ್ನದ ವನಸು ಮಾತ ಐಕ ಐದು ಬುಕ್ಕ ಆನಿ ರಾತ್ರಿ ಉಲಾಯಿಲಿಪ್ಪುಂಡು ಕೂಡ ಉಲಾಯಿಲೆತ್ತೊಂದು ಬರ್ಪ ಆನಿ ಉಲಾಯಿಲಿತ್ತದ ಐನಿರ್ದ ಬುಕ್ಕ ಆನಿ ಉಲಾಯಿಲಿಪ್ಪುನಾಗಲ್ಲ ಇರೆಗೆ ಹೆಚ್ಚುವರಿ ದಾಲ ಇತ್ತೆ ಮತ್ತು ಬಾರಿ ಗಾಂಡು ಗೌಜಿ ಶುರುವಾತಂಡು ಒಂಜಿ ಸೇರ ಇರ್ತ ಪುಂಡಿ ಒಂಜಿ ಅವು ಕೋರಿ ನೆಟ್ಟು ಮಂತು ಮಧ್ಯಾಹ್ನ ಹೆಂಚಿನ ಓರಿದ ನೈಟ್ ಉಂಡುದು ಮುಗಿಪೇರೆ ಅವು ಐಕ ಮೀಚಿಲ್ಲು ಪನ್ಪುನ ಐಕ ಆತೆ ಮೀಚಿಲ್ ನಮ್ಮ ಇನ್ನು ಬಲಸದಾದ ಕೂಡ ಉಲಾಯಿಲಿತ್ತದು 14 ದಿನತ್ತಾನಿ ಕೂಡ ಇರೆಗೆ ಆ ಮೂಲೋರ್ದು ಕುಟುಂಬರ್ದು ಬೈದಂದೆ ಆ ಮೂಲೋಗ ಇನ್ನು 14 ದಿನತ್ತಾನಿ ಇನ್ನು ಕಡಪುರದು ಗೊರ್ಪುನಂಚಿನ ಇರೆಗೆ ಕ್ರಮ ಐದಾದ ಪ್ರತಿ ಒಂಜಿಲ ಅಲಿಯ ಕಟ್ಟದ ಪ್ರಕಾರ ಅಂಚಿನ ಅಂದು ಕೇಂಡ ಪ್ರೇತೋಲೇನು ಪಿದಾಯಿ ಬುಡ್ಪುನೆತ್ತು ಮೋಕ್ಷವು ಬುಡ್ಪುನೆತ್ತು ಉಲಾಯಿಲೆತ್ತದು ಕೂಡ ನಮ್ಮ ಯಥಾಸ್ಥಿತಿ ಮೂಲೋರ್ದು ಬೈದ ನಡ್ಲೆಪ್ಪುಣವು ಇರೆಗೆ ಬೆತ್ತ ಮಕ್ಕಳು ಕಟ್ಟಡು ಮತ್ತು ಮೋಕ್ಷವು ಬುಡ್ಪುಣೆ ಈತ ಇನಿ ನಮ್ಮ ತೆರಿಯೋಡು ನಮ್ಮ ಈ ಎಲೂನು ಪತ್ತೊಂದು ಬೋದು ಸುದೆಕ್ಕ ಕಡಲ್ಗ ಪೋದು ನೇನು ಬುಡ್ದು ಅವಳು ಏರೇರ್ಡಲ್ಲ ನಮ್ಮ ಅಲಿಯ ಕಟ್ಟದಾಯಾಗ ಮಕ್ಕಳು ಕಟ್ಟದಾಯ ಕಿರಿಯವನ್ ಪೇರ್ಲಜ್ಜಿ ಸಮ್ಮಲೇನ ಜೋಕುಲ ಕಿರಿಯ ಬತ್ತಿರ ಇನ್ನು ಅಲಿಯ ಕಟ್ಟದಾಯಾಗ ಮಕ್ಕಳು ಕಟ್ಟದ ವೈದಿಕರು ಕಿರಿಯ ಬತ್ತನ ಪರಿಸ್ಥಿತಿ ಆತನ ನಿಜವಾದ ಯಾನು ತೂಪನೆಗಂಡ ಇತ್ತೆ ಈ ಕಡಲ್ಗ ಸುದೆಕ್ಕ ಬುರ್ದು ಬತ್ತನ ಪ್ರೇತೋನು ಕುಡನಿ ನಮ್ಮ ಕೊಣದೊತ್ತ 14 ಏರೇನು ಸೇರ್ಸವನು ಮತ್ತು 14 ಸೇರ್ಸಾರ ಜನ ಉಂಡವಳು ನಮ್ಮ ಮೋಕ್ಷ ಬುರ್ದ ಅನ್ಪಿದಾಯಿ ಕಡಪುರದು ಕೊಡ್ದಾದ ಬತ್ತು
ಏನ ಪಿದಾಯದಾಯನ ಕೊಂಡೊತ್ತು ಬಿಡ್ಪುಣ್ಣ ಈ ಒಂಜಿ ಅವೈದಿಕ ಈ ಒಂಜಿ ಕೆಲವೊಂಜಿ ನಮ್ಮ ಅವೈಜ್ಞಾನಿಕ ಕಾರ್ಯಕ್ರಮಗಳಿರ್ದಾದು ಇನ್ನು ಅನೇಕ ಜನಕ್ಕಲಿಗೆ ಮೋಕ್ಷಜ್ಜಿ ಕೂಡ ಕೆಲವು ಸರ್ತಿದಾದ ಬಣ್ಣ ದುಂಬು ಸಾವುದನಿ ಒನಸು ಈ ಒಂಜಿ ಕಕ್ಕೆಗೆ ಉನ್ಪುದೀಪುನ ಒಂಜಿ ಕ್ರಮ ಇರ್ತದೆ. ಈ ಕಕ್ಕೆಗೆ ಉನ್ಪುದೀದು ನಮ್ಮ ಇನ್ನು ಕಾಪಿಯ ರೆಜ್ಜೈನ್ ಕಕ್ಕೆಗೆ ಉನ್ಪುದೀಪುನ ಸಂಕಲ್ಪ ಬುಡ್ದು ಬತ್ತನ ಬೊಕ್ಕ ಅವು ಎತ್ತದು ಬಟ್ಟು ಮುಟ್ಟುನ ಮೋಕ್ಷ ಕಕ್ಕೆ ಮುಟ್ಟಿಬಿಟ್ಟಿಗೆ ಮೋಕ್ಷ ಅಪ್ಪೆಮ್ಮನ ಎಂಚ ತೂತ ಬನ್ಪುಣೆತ್ತ ಮಿತ್ತು ಮೋಕ್ಷ ಅಪ್ಪನೆ ನಮ್ಮ ಅಪ್ಪೆಮ್ಮನ ಎಂಚ ತೂತ ಸರಿ ಚಾಕರಿ ಬಂತಾನ ಅಕ್ಲೆ ಸಮಯಕ್ಕೆ ಸರಿಯಾದ ಮದ್ದು ನೀರು ಕೊಡ್ತಾನ ಅಕಲ್ ಮಂತೀತನ ಆಸ್ತಿ ಪಾಸ್ತಿನ ಸರಿಯಾದ ನಮ್ಮ ಪಾಲು ಬಂತೊಂದನ ಅಕಲ್ ಕೊರನ ದೇವರನ್ನು ಸರಿಯಾದ ಪಾಲು ತಂದುಲ್ಲನ ಒಂದು ನಮ್ಮ ಮೋಕ್ಷ. ಕಕ್ಕೆ ಉನುಪುದೀಡಿ ಬೇಟಿಗೆ ಅನ್ಯಾಯವಂತನೇ ಅನ್ಬೇಕೋರಿ ಇವತ್ತು ನಮ್ಮ ಜಡ್ಜ್ಮೆಂಟ್ ದಿಪ್ಪಿರುತ್ತೆ. ಕಕ್ಕೆಗೆ ಉನುಪುದೀಪನು ಬರ್ಪುನು ಕೆಲವು ಜಾಗೆಲಿಡ ಐರ್ದಲ ಅನಿಷ್ಟೋಡು ಒಂಜೆಜ್ಜ ದುಂಪೋತ ಕಕ್ಕೆ ಮುಟ್ಟು ಜಿಂದುಕೊಂಡು ಪೆತ್ತಾಗ ದೀಪ ಇದು ಐರ್ದು ಮಲ್ಲ ಅನಿಷ್ಟ ಐರ್ದಾದು ಬಂದುಲೆ ಕಕ್ಕೆಗೆ ಉನುಪುದೀದು ಕಾಪೆರಜ್ಜಿ ಕಕ್ಕೆಗೆ ಉನುಪುದೀದು ಕಕ್ಕೆ ಮುಟ್ಟಿ ಬೆಟ್ಟಿಗೆ ಮೋಕ್ಷತ್ತೆ ನಮ್ಮ ಅಪ್ಪೆಮ್ಮನ ತೂಯಿನ ರೀತಿ ಹಿರಿಯಕ್ಲೇನು ತೂಯಿನ ರೀತಿದ ಮಿತ್ತು ನಮ್ಮ ಮೋಕ್ಷ ಸಾಧನೆ ಅಪ್ಪನೆ ನಂಗೆ ಓಲ್ಲ ಹಿರಿಯಗೆ ಯಾನೇ ಕೆಲವು ದೇವಸ್ಥಾನ ಜೋಡಬಾರ್ದು ಪೋಪುನ ಜಾಗೇಡು ಪಿಂಡ ಬಿಡ್ಪುನ ತೂತ ಏರೇರೆಗೆ ಮಂತನ ಪುಂಡಿ ಏರೇರೆ ದೀಪುನು ಬೊಕ್ಕ ಕೆಲವು ಜಾಗೆಲೇಡು ಮಾತ ಒಂಜಿ ಆ ಹಿರಿಯಕ್ಲೆಗೆ ಮೋಕ್ಷ ಸದ್ಗತಿ ಆಪನ ಜಾಗೆ ಮಾತ ಈತು ಸ್ವಚ್ಛ ಬೋಡು ಕೆಲವು ಮಾತ ಗೋಡಂದಲಕ ಗೇರೆದ್ದಲೆಕ ಮಾತ ಈಗ ರೂಪಾಲಜ್ಜಿ ಬನ್ನಲಜ್ಜಿ ಇಂಚಿನ ಯಾನಕಿಯನ್ನೇ ಈ ರೀತಿದ ಒಂಜಿ ಅನಿಷ್ಟ ಪದ್ಧತಿನ ಧಾರ್ಮಿಕನು ಜನ ನೋಡಾಡು ಮರ ನೋಡಾಡು ನಮ್ಮ ವ್ಯವಹಾರ ಕಿರಣ ವ್ಯಾಪಾರ ನಮ್ಮ ಮನ್ಪೇರ ಬಲ್ಲಿ ಒಂದು ನಮ್ಮ ವ್ಯಾಪಾರದ ದೃಷ್ಟಿ ಆತನೇನಿ ಬೊಕ ವಾ ಜಾಗೇಡು ಬಾಲೆಗೆ ತೊಟಿಲು ಪಾಡ್ಲ ಆ ಜಾಗೇಡೆ ಬಾಲೆಗೆ ಮದ್ಮೆ ಮರಣ ಮಸನ ಇಂಚಿನ ಇತ್ತನಲ್ಲ ಕಾರ್ಯಕ್ರಮ ಆವಡು ಒಂಜಿ ಶಾಸ್ತ್ರ ಇತ್ತಂದು ಇನ್ನು ಹಾಲ್ಡ್ ಮದ್ಮೆ ಹಾಕೊಂಡು ಹಾಲ್ಡ್ ಸಾವ ಹಾಕೊಂಡು ದಾಯಿಗಂದು ಕೇಂಡ ವಾ ಜಾಗೆ ಒಂಜಿ ಬಾಲೆ ತೊಟಿಲು ಪಾಡ್ನ ಆ ಬಾಲೆದೊಟ್ಟಿಗೆ ನೀನಿ ಒಂಜಾತ್ ನಮ್ಮ ಇಲ್ಲದ ಬೇಲೆದಕ್ಲು ನಮ್ಮ ನಿರೆಕರೆ ನಮ್ಮ ಪೆತ್ತ ಕೈಕಂಜಿಲು ಸಕಲ ಜೀವಚರಕ್ಕುಲ್ಲ ಆ ಬಾಲೆದೊಟ್ಟಿಗೆ ಭಾವನಾತ್ಮಕ ಸಂಬಂಧವನ್ನು ಬರೆಪುಂಡು ಐರ್ದಾದು ಆ ಏರು ಆನಾವಡು ಪೊನ್ನಾವಡು ಆಲ್ನ ಎಡ್ಡೆ ಮದ್ಮೆದ ವನಸು ತಿಂದನ ಒರಿನ 4 ಜನ ಸುತ್ತಮುತ್ತ ನಮ್ಮ ಉನ್ಪ ಒರಿದು ನಾಯಿ ಪೆತ್ತ ಕಂಜೆ ಪದ್ದಕ್ಕುವ ಸುತ್ತಮುತ್ತದ ಪಕ್ಕಿ ಪೆರಣೆಯಲ್ಲಿ ತಿಂದುದು ಪೋಪ ಇಲ್ಲೊಂಜಿ ಸಡಗರದ ವಾತಾವರಣ ಒಪ್ಪುಂಡು ಅಂಚ ಮಾತ ಎಪ್ಪುಂಡು ಸಾವುಲಂಚನೆ ಮದ್ಮೇಲಂಚನೆ ಐರ್ದಾದು ದಾರೆ ಅವು ಮಾತ ಇಲ್ಲಲೇ ಆವಡು ಪನ್ಪುನಂಚಿನ ದುಂಬದ ರೂಢಿಲ್ಲ ಇತ್ತನೆ ಇನ್ನು ನಮ್ಮ ಇಲ್ಲಿ ಮದ್ಮೆದಾನಿಲ್ಲ ಸಾವುದಾನಿಲ್ಲ ಮಸಣದ ಲೆಕ್ಕ ಆನಿ ಇಲ್ಲಲ್ತನ ಪೆತ್ತಗೈ ಕಂಜಿಗೆ ಸಮಯಕ್ಕೆ ಸರಿಯೇನು ನೀರ್ಲಜ್ಜಿ ಇಂದು ನಮ್ಮ ದುಸ್ಥಿತಿ ಐರ್ದಾದು ನಮ್ಮ ಇನಿ ಊರುಡು ಮಾತಿರ್ಲು ತನ್ನ ಇನಿ ಅನೇಕ ನನ್ನ ತೆಲುಗು ತಮಿಳ್ ಕೇರಳಡ್ ಮತ್ತು ಸೆಲೆಬ್ರಿಟಿನಕ್ಲೆಲ್ಲ ತನ್ನ ಸಂಸ್ಕಾರವನ್ನು ಬುರ್ತು ಪಿದಾಯ ಬೈಜ್ಜಿರ ಆತ ಶೋಕು ಅಕ್ಕಲ ಸಂಸ್ಕಾರಣ ಮಂತೊಂದುಲ್ಲೇರು ಕೇರಳಡ್ ಮತ್ತೊಂಡ ಇನ್ನು ದಕ್ಷಿಣ ಕನ್ನಡ ಜಿಲ್ಲೆಡು ಉರ್ಲೇಡು ಕುಂದಾಪುರದ ಕಡೆಟ್ಟು ಮತ್ತೊಂದು ಎಡ್ಡೆ ಒರಿದುಂಡು ಇಂಚಿನ ಸಂಸ್ಕೃತಿ ಕಂಪ್ಲೀಟ್ ನಮ್ಮ ಕೈಯಾರೆ ನಮ್ಮ ನಾಶ ಮಂತದ ಐರ್ದಾದು ಒಂದೇನು ಅಲಿಯಕಟ್ಟು ಅಥವಾ ಈ ಸಿಸ್ಟಮ್ ಒಂದೊಂಜಿ ಬಾರಿ ಶೋಕದ ಹಿರಿಯಾಕಲ್ ತೋಜಾದ ನಂಚಿನ ಒಂಜಿ ರೀತಿಲು ನೇನು ಜನನ ಆವಡು ಮರಣ ಆವಡು ನಂಗೆ ಬೊಲ್ಪು ಲಕ್ಕದ್ರೆ ಆದರೆ ಜಿಪ್ಪು ನಡೆ ಮುಟ್ಟ 25 ದಿನ ಜನ ನೋಡ್ದು ಮರಣ ಅಲ್ಲ ನಮ್ಮ ಒಂಜಿ ಸಂಸ್ಕೃತಿದ ಒಟ್ಟಿಗೆ ಬದುಕ ನಮ್ಮ ಬಾರಿ ಮಲ್ಲ ಜನಕುಲಾಕ ದಾಲ ತೊಂದರೆ ಆಂಡ ಸಂಸ್ಕೃತಿದೊಟ್ಟಿಗೆ ಐನು ಹೊರತು ಒಂದು ಬದುಕನ ಮಾತ್ರ ಮೂಲೊಂಜಿ ಜೀವಸತ್ವ ಇನಿ ದಾನೆ ಆತನ ಕಂಡು ಇನ್ನು ಎರೆಗಲ ಇನಿ ಮಾತ ಇನಿ ಬುರ್ಚಂದೆ ಆತನ ನಿರ್ಧಾರದ ದಾಲ ತೊಂದರೆ ಆತಜಿ ಅನೇಕ ಜನಕ್ಕಳಿಗೆಲ್ಲ ದೋಷ ಉಂಡು ನಮ್ಮ ಹಿರಿಯಕ್ಕಳಿಗೆ ದೇವಸ್ಥಾನಗಳಿಡು ಪೋದು ಅತ್ತನ ಓವೇ ಒಂಜಿ ಜಾಗಿಲಿಡು ಹಾಲ್ಡ್ ಪೋದು ಪಿಂಡ ಬುರ್ದು ಕೊರ್ನ ವಾ ಪ್ರೇತೋಗಲ ಇನಿಗ್ಲ ಸದ್ಗತಿ ಆಯ್ರೆ ಸಾಧ್ಯನೇ ಇಜ್ಜಿ ಸದ್ಗತಿ ಆವಡುಂದಾಂಡ ನನಲ ನಮ್ಮ ದುಂಬುದ ಕ್ರಮ ಮನ್ಪೇರ ಐಜಿಂಡಲ ಮಲ್ಲೆತ್ತು ಇತ್ತೆಲ್ಲ ಸರಳ ರೀತಿಡ್ ಒರಿ ತೀರು ಪೋಂಡ ಮಸನೋಡಿ ಪೊತ್ತಾಗ ದಾಲ ತೊಂದರೆಜ್ಜಿ ಪ್ರತಿ ಮಸನೋಗಿ ಕೊನೋಡು ದಯಪಂಡ ಆ ಪಂಚಭೂತೋಡು ಸರಿಯಾಯಿನ ಶರೀರದ ಸುಂಜಿ ಆಹ್ವಾನ ಆವಡಾಯನೆ ಅಲ್ಪ ಒಂಜಿ ಮಣ್ಣು ಪಾಲ ಆವಡಾಯನೆ ದುಂಬುದ ಕಾಲೋಡು ಮಣ್ಣದ ಋಣಕ್ಕೂ ಬೋಡೋದು ಮಣ್ಣಡಿ ಪಾಡೋಡುಂದಲ ಇತ್ತನಿಗೆ ದುಂಬುದ ಕಾಲೋಡು ದಯಪಂಡ ಈ ಮಣ್ಣದ ಋಣ ಉಂಡು ಒಂದು ಐದು ಇತ್ತ ಹಿರಿಯಗೆ ಅವು ಒಂಚೂರು ಅವು ಈ ಆರ್ಯ ಸಂಸ್ಕೃತಿ ಪೊತ್ತಾದಿರಂದು ಪನ್ಪೇರು ಐರ್ದಾದ ದಯಗಂದಿಗೆಂಡ ಮೂಲೆ ಮಂತದ ಆಂಡ ಒಂಜಿ ಕ್ರಮವನ್ನು ಇಡೀ ಊರಿಗೂ ಸಾವುಗೂ ಮಾತ ತಿಕ್ಕನ ಕಾಕಾಜಿ ಗೊರಡುಂದಾಲಜ್ಜಿ ಒಂಜಿ ಅಗತ್ಯದ ಕುಟುಂಬದಾಗಿ ಹಿತೇಶಿಲಿಗೆ 4 ಜನಕ್ಕೆ ಒಂಜಿ 100 ಜನಕ್ಕೂ ಕೊರ್ದು ಒಂಜಿ ಕುಂಬುಡ ಒಂಜಿ ಕಾಯಿ ತ ಓಡುದ ಕಜಿಪುನು ಇಲ್ಲಲ್ಲಿ ಮನ್ಪೋಡು ನಮ್ಮ ಇನಿ ದಾಯಿಗೆಂಡ ಇಲ್ಲ ಐಟ್ಲ ಸರಳ ದೀತೀರು ಕುಂಬುಡ ನಮ್ಮ ಇಲ್ಲಲುಂಡು ತಾರಾಯಿ ನಮ್ಮ ಇಲ್ಲಲುಂಡು ಕಾಯಿ ನಮ್ಮ ಇಲ್ಲಲುಂಡು ಹಿರೆ ನಮ್ಮ ಇಲ್ಲಲುಂಡು ಅರಿತ ಪಾಯಸ ನಮ್ಮ ಇಲ್ಲಲುಂಡು ಈತೇ ಸಾವುಗು ಬೋಡಾಯಿನ ವಿಷಯ ಇನಿ ಕೊಟ್ಟಿಗೆ ಬೊಕ್ಕ ಜನ ಪದಿಂಗಿದವರ ಗಸಿ ಗೋಬಿ ಮಂಚೂರಿ ಪಾಲಕ್ ಪನ್ನೀರು ಗಿನ್ನೀರು ಮಾತ ಇನ್ನಿತ್ತ ಸಾವುಲೆಂತೂನಾಗ ಎಂಚಿ ಸಾವು ಒಂದು ಪನ್ಪುನಂಚಿನ ಪರಿಸ್ಥಿತಿ ಆತನ ತುಳುನಾಡದ ಸಾವುಗೂ ಏತ ನಮನೆದ ಸಂಸ್ಕಾರ ದಾಯ ಎಂದು ಕೇಂಡ ಬೇತೆ ಮಾತ ಭಾಷೆ ಇಡ್ಲ ಸಂಸ್ಕೃತಿ ಇಡ್ಲ ಪ್ರಾಣಪೂಪನಿಗೆ ಸಾವು ಒಂದು ಪನ್ಪೇರು
ಅನ್ನ ತುಳುನಾಡದ ಅಲಿಯ ಕಟ್ಟಿಗೆ ಸಾವು ಒಂದು ಪನ್ಪು ನಾವು 11ನೇ ದಿನಕ್ಕೂ ತೀರ್ಮಾನ ಮಂತ್ರಿ ದಾಯಿಗತ್ತಿಂದ ఆయన ಪೊತ್ತಾವು ನಾವು ಅತನ ಪ್ರಾಣ ಕಡಿಪು ನಾವು ಸಾವತ್ತು 11 ದಿನ 13 ದಿನ ఆయన ಪರಿಪೂರ್ಣ ಸಂಸ್ಕಾರ ಪೂರ್ಣತೆ ಆಯ್ನ ಹಿಡಿದು ಬುಕ್ಕ ಆಯ್ ಸೈಪುನ ಆತನೆಟ ಸೈಪುಜೆ ಆಯ್ ಸೈಪುಜೆ ಆಯ್ಕೆ ಸಾವು ಪನ್ಪುಣಂಚಿನ ಪುದೀತಿರಿ ಶುದ್ಧ ಉತ್ತರ ಕ್ರಿಯೆ ಅಂತ್ಯಕ್ರಿಯೆ ಮತ್ತು ಅವು ಬುಕ್ಕದಷ್ಟು ರೋಯ್ ನಾವು ಸಾವು ಒಂದು ಫಂಡಿ ಬಿಟ್ಟಿಗೆ ಅವು ಲಾಸ್ಟ್ಗೆ ತಯಾರಾಪು ನಾವು ಆ 13 ದಿನ ಕರ್ಮಾಂಗಲು ಆಯ್ನ ಹಿಡಿದು ಬುಕ್ಕ ಯಾಕೆ ಸಾವು ಆಪನೆ ಪ್ರಾಣ ಬುಡಿ ಬಿಟ್ಟಿಗೆ ಒಂಜಿ ವ್ಯಕ್ತಿ ಸೈಪು ನಾವು ಅಲ್ಲಿಯ ಕಟ್ಟದ ಶಿಷ್ಟಾಚಾರ ಅತ್ತು ಐರ್ದಾದ ಅನೇಕ ವಿಚಾರಗಳು ಇಲ್ಲ ಮಾತ ನಮ್ಮ ಇನ್ನು ನಮ್ಮ ನೀನು ಮಂತೊಂದು ಪೋಯ್ಚಿಂದ ಅಂದ್ರೆ ನಂಗೆ ಓಲ ಒಂಜಿ ದಿಗಡು ಕಷ್ಟ ಇರ್ದಾದ ನಮ್ಮ ಇನಿ ಮಾತೆರ್ಲೊಂಜಿ ಶುದ್ಧ ಸರಿ ಮನ್ಪನ್ನ ಇರ್ದಾದ ಶುದ್ಧ ಜನಲ ಕಾತ ನಮ್ಮ ಇನಿಂದು ಐರ್ದಾದ ನಮ್ಮ ಕೊಂಚ ಮಡ್ಡೆಲಿ ಬಂಡಾರಿಯಲ್ಲಿ ಬತ್ತದು ಇಲ್ಲಲ್ಲಿ ನೇನು ಈ ಕ್ರಮಕ್ಕಲೇನು ಮನ್ಪುಲಿ ಒಂಜಿ ಕುಂಬಡ ಒಂಜಿ ಕಾಯಿ ಬರೆದು ಬಲಸದು ಒಲ್ಲ ತಡ್ಯಾಗ ದೀದು ಬಿಡ್ನಲ್ಲ ಅಕ್ಲೆಗೆ ಸಂಬಂಧ ಆಪುನು ಈತ ಬತ್ತದು ಒಂಜಿ ಈತೆ ನಂಗೆ ನಂಬಿಕೆ ಇಜ್ಜ ಇನಿ ಇಲ್ಲಲ್ಲ ಒಂಜಿ ಕೋರಿ ಮೀನಾಡ್ನಲ್ಲ ತಡ್ಯಾಡ ದೀಪ ಮಿತ್ತಡ್ಯಾಡ ಸೈತನಾಗ್ಲಿ ಆತ ನಂಬಿಕೆ ದಿನ ದೇವೇರ್ನ ರೂಪದ ಹಿರಿಯಕ್ಲೇನು ಗೌರವಿಸಾಯನಂಚಿನ ಒಂಜಿ ಸಂಸ್ಕೃತಿ ನಮ್ಮ ಆ ಸಂಸ್ಕೃತಿಗೆ ಇನಿ ಸೈಪುನ ಒಂಜಿ ದಿಕ್ಕಡು ಎಲುನ ಒಂಜಿ ಒಡೆಗ ಹೊತ್ತೊಂದು ಹೋಗ್ನೆ ಮಧ್ಯಾಹ್ನದ ವನಸ ಒಂಜಿ ದಿಕ್ಕಡು ರಾತ್ರಿದ ಒಂಜಿ ವನಸ ದಿಕ್ಕಡು ಆ ವ್ಯಕ್ತಿ ಜೀವಂತ ಇತ್ತು ಪೆದಮನಿರ್ತೀವಿ ಅಂಚಿನ ಪರಿಸ್ಥಿತಿ ಆತ ಹಿಂಸೆ ಬರೋದಿಲ್ಲ ನಮ್ಮ ಇನಿ ಆ ಒಂಜಿ ಆ ಪುದಾರ್ಡ್ ಕುರಿಯರೆ ನಮ್ಕಿನಿ ಕಾಸು ಅದು ಬಾರಿ ಸಮಸ್ಯೆ ಆಗ್ತದೆ ನೇನೇ ಒಲ ಬನ್ನಂಜ ಗೋವಿಂದಾಚಾರ್ಯ ಪಂತೇರು ಸಂಪತ್ತಿನ ಇರುವು ಸಂಪತ್ತಲ್ಲ ಸಂಪತ್ತಿನ ಅರಿವು ಸಂಪತ್ತು ನಮ್ಮಡ ಕಾಸು ಬದುಕು ಎಂಚಿನ ಬತ್ತನಲ್ಲ ನಂಗೆ ಎಂಚ ಬತ್ತದ ನಂದಿಕೆಂಡು ಆ ಸೈತನ ಹಿರಿಯನ ಪುಣ್ಯದ ಫಲೊಟ್ಟ ಎಡ್ಡೆದ ಬೇಲೆಡ ಬೈದನು ಐರ್ದಾದ ಅನೇಕ ನಮ್ಮ ಮಾತಿರ್ಲ ಕೃಷಿಕ ಕುಟುಂಬದಕ್ಲು ನಮ್ಮ ಏರ್ಲ ಒಂಜಿ ಇಂಡಸ್ಟ್ರಿಯಲಿಸ್ಟ್ನ ಜೋಕುಲತ್ತು ನಮ್ಮ ಮಾತಿರ್ಲ ಒಂಜಿ ಕೃಷಿಕನ ಸುತ್ತು ಅತ್ತನ ಒಂಜಿ ಕಾರ್ಮಿಕ ಒಂಜಿ ಬೆಂದು ಇನ್ಬಣ್ಣ ಜೋಕುಲು ನಮಕೊಂಜಿ ಸಂಸ್ಕಾರ ತುಳುನಾಡದ ಪರಿಸ್ಥಿತಿ ಆತೆ ಇನಿ ಅವು ಬತ್ತದ ಮತ್ತು ಜಾಗಿಲು ಮತ್ತು ಪೋದು ಐರ್ದಾದಿನಿ ಮಾತೆತ್ತ ಮಿತ್ತಲ ಈ ಒಂಜಿ ಅವೈದಿಕ ವಿಚಾರ ಸಂಸ್ಕಾರನಿಕ ಬತ್ತದು ಇನಿ ರಡ್ಡು ಮಾತ್ರ ನಮ್ಮ ಕೈಟೋರಿದ್ರು ಒಂಜಿ ಪೊತ್ತಾವನಲ್ಲ ಬೂದಿ ಒಪ್ಪಲ್ಲ ಬೊಕ್ಕ ಪ್ರೇತ ಉಚ್ಚಾಟನೆಲ್ಲ ಇನಿ ತತ್ತು ನಮ್ಮ ಕೈರು ತತ್ತು ಅಂದರೆ ಪ್ರೇತನ ಪೋದು ಪಿಂಡ ವಾ ಕಾರಣಗಳು ಅಲಿಯ ಕಟ್ಟದಕ್ಕೆ ಮಕ್ಕಳು ಕಟ್ಟದಾಗಲು ಪಿಂಡ ಬಡಿಯರ ಉಂಡ ಸಾಧ್ಯ ಉಂಡ ಇನಿ ಅಪಗನ್ನ ಇರೆಗೆ ಇಂಚ ನಂಗೆ ಮುಟ್ಟನಾಗ ಮೈಲ ಹಾಕೊಂಡು ಅಪಣ ಆ ಪ್ರೇತನು ಇಂಚ ಐತೆ ಕ್ಲಾತ್ ಹೊಡ್ತು ಪಿಂಡ ಹೊಡ್ಕೊಂಡು ಇಂದುಲೊಂಜಿ ಪ್ರಶ್ನೆ ಬೋಡತ್ತೈತೆ ನಂಗೆ ಇಂಚ ಮುಟ್ಟುನ ಮೈಲ ಹಾಕೊಂಡು ಪಾತಿರ್ನ ಮೈಲ ಹಾಕೊಂಡು ಮುಟ್ಟುನ ಮೈಲ ಹಾಕೊಂಡು ಯಾನಿಗೆ ಅಪಗಂಡ ಐತೆ ಈ ಪ್ರೇತವನ್ನು ಮುಟ್ಟುದು ಮುಕ್ಕಳು ಇಡೀ ದಿನ ನೆಕ್ ಮೋಕ್ಷ ಗೊರ್ಪೇರು ಬುಕ್ಕೊಂಜಿ ಗೊರ್ಪೇರು ಬನ್ನಾತ ಯಾನಿಕೆನ್ನೆ ಧಾರ್ಮಿಕ ವಿಚಾರ ಈ ಜನಕ್ಕಳು ಮಂಗೆ ಇರಬಲ್ಲಿ ಒಂಜಿ ವೇಳೆ ಆರಾಧನೆ ಮನ್ಪೇರ ತೀರ್ಜಿಂಡ್ಲ ಮಲ್ಲ ಸರಳ ರೀತಿಯ ಆರಾಧನೆ ಮನ್ಪಲಿ ಒಂಜಿ ವೇಳೆ ನಿಗ್ಲಿಕ್ಕೆ ಸಾವು ಗೌಜಿ ಮನ್ಪೇರ ಆಯ್ಜಿಂಡಲ್ಲ ಉಭಯ ಒಂಜಿ ದೇವಸ್ಥಾನಕ್ಕೆ ಹೋದು ಪಿಂಡ ಬುಡಿ ಬಿಟ್ಟಿಗೆ ನಮಕ್ ನಮ್ಮ ಅಲಿಯ ಕಟ್ಟಿಗೆ ಮೋಕ್ಷ ಅಪ್ಪಜಿ ಇರ್ತದೆ ಒಂಜಿ ಕುಂಬಡತ ಕೊನದು ಬರ್ತದೆ ಇಲ್ಲಲ್ಲಿ ಬಲ್ತದೆ ಅಕ್ಕನ ಸಂಕಲ್ಪನ ಓಲ್ ನೀರ್ದೀಪನ ಜಾಗ ಉಂಡು ಅಲ್ಪ ಮಾತ ಕಾಯಿ ಕುಂಬಡ ದೀದು ಅಕ್ಲೆ ಬಲಸದು ಸರಳ ರೀತಿ ದುಡ್ಡುಲೊರಿಪುಂಡು ಶಾಂತಿ ಲಾಭನು ನೆಮ್ಮದಿ ಲಾಭನು ನಂಗೆ ಮನಸ್ಸಿಗೆ ಭಾವನೆ ಲಾಭನು ದಯಪಂಡ ಇನಿ ಕೊಡದ ಕಟ್ಟತ್ತು ನಮ್ಮ ಬಾರಿ ದುಂಬುಡಿ ನಮ್ಮ ಹಿರಿಯಕ್ಕಲು ಜನನ ಮರಣಕ್ಕೆ ಸೂತಕ ಸಂಪ್ರದಾಯಗಳೇನು ಮಾತ ಬರೆದು ಬಾರಿ ಶೋಕು ದೀತೀರಿ ಆ ಕುಕ್ಕುದ ಕನಕಲ್ಲ ಒಂಜಿ ಅಪಗ ಇನಿ ಟೆಸ್ಟ್ ಮಂತ್ ಪಾರ್ದನೆತ್ತು ಆಂಡ ಇನಿ ತುನಗೈಕ್ ವೈಜ್ಞಾನಿಕ ಕಾರಣಗಳುಲ್ಲ ನಮ್ಮ ಇಲ್ಲಡೆ ಕಟ್ಟುನ ಚೋರ್ನೋನ್ಲ ಇನಿ ಪರೀಕ್ಷೆ ಮನ್ಪನಾಗ ಇಂಗಾಲದ ಡೈಆಕ್ಸೈಡ್ ಪಿದಾಯಿ ಕೊರ್ದು ಆಮ್ಲಜನಕವನ್ನು ಉಲೈದೆ ತೊನ್ನ ಇರೆ ಮಾತ್ರೆಗೆ ಇನ್ನಿಲ್ಲ ಪೂಜೆ ಗೀಜೆ ಮಾತ ಪೂಜೆ ಬೇತ ಮಾತ ಮನ್ಪನಾಗ ದರ್ಬೆದ ಪವಿತ್ರದೊಂಗಿಲ್ಲ ತನ್ನ ದರ್ಬೆ ಹೋಮದ ಸುತ್ತ ಮತ್ತು ಪಾಡ್ಬೀರ್ ಬಣ್ಣಾಗ ಐನ ಬದಲು ಕದಕೆವಂತಿ ಪಾಡಿಜಿರ್ದೆ ಪಂಡ ಒಂಜಿ ಐನಿ ಅಪಗ ಇರಲ ಟೆಸ್ಟ್ ಮಂತಿ ಅಂಡ ಒಂಜಿ ಲಾಡ್ಗೆ ದರ್ಬೇನು ಸುತ್ತದ ಮರಿಟ ಸೋಂಪಾದ್ಲ ತಿನ್ನೋಲಿಗೆ ವಿಷಗಾಲಿ ಒಯ್ಪುನ ಪವರ್ಫುಲ್ ಶಕ್ತಿಯಾಗಿ ಕಿತ್ತನಿರ್ದ ಅದು ಉನ್ನಾಗ ಮನೆದೀದಾಯ ಕುಲ್ಲೋಡು ಈಗ ಈ ಭೂಮಿ ಗುರುತ್ವಾಕರ್ಷಣ ಬಲ ಇತ್ತಿನಿಟ್ಟು ಅದು ಶರೀರದ ಭಾಗ ಕೆಳಮುಖವಾದಕ್ಕೆ ಜಗ್ಗಂದಲಕ್ಕ ಇಚ್ಚಿನ ಮಾತ ವಿಚಾರೋಡಿಗಳ ಒಂಜೊಂಜಿ ಕಾರಣಗಳ ದಾಯ ಅಂಬಿಯಡಿಪುನೆ ತಪ್ಪಿರೋಲ್ಲ ನಂಗೆ ಅನೇಕ ಜನಗಳಿಗೆ ಆತು ಬ್ಯಾಕ್ಟೀರಿಯಾಕ್ಕೆ ಇರ್ಪುನ ಪವರ್ಫುಲ್ ಕೆಮಿಕಲ್ ನಂಜು ವೈದ್ಯಿಗೆ ಇನ್ನು ಅನೇಕ ವಿಚಾರಗಳು ಮಾತ್ರ ಇಪ್ಪುನಾಗ నేను ಮಾತ ನಮ್ಮ ಮಂತೊಂದು ಪಾಲಿಸೊಂದು ಬತ್ತನ ಈ ತುಳುನಾಡದ ಸಂಸ್ಕೃತಿ ಆಚಾರ ವಿಚಾರ ಬೊಕ್ಕ ನಂಗೊಂಜಿ ಶಾಂತಿ ಬೊಕ್ಕ ನೆಮ್ಮದಿ ಬೊಕ್ಕ ಹಿರಿಯಾಕ್ಲೆ ಮೋಕ್ಷಲ ಉಂಡು ಸಾವುನು ಸರಿಯಾಯಿನ ಕ್ರಮೊಟ್ಟು ಮನ್ಪುಲೆ ಸರಳವಾದ ಮನ್ಪುಲೆ ವಿಜೃಂಭಣೆ ಅಗತ್ಯ ಇಜ್ಜಿ ಸರಳ ರೀತಿ ಮನ್ಪುಲೆ ಮೀಚಿಲಿಗೆ ಏತಲ ಖರ್ಚು ಮನ್ಪೊಚ್ಚಿ ಮೀಚಿಲಿಗೆ ದಾದ ಬೋಡು ಒಂಜಿ ಸೇರಾರ್ಥ ಒಂಜಿ ಪುಂಡಿಲ ಕೋರಿಲ ಎತ್ತನಿರಲ ಇಡೀ ಊರ್ನು ಫಂಡದ ಅಕ್ಲೆನ ಆತ್ಮಗೂ ಅಶಾಂತಿ ಮನ್ಪೊಚ್ಚಿ ನಮ್ಮ ಹಿರಿಯಕ್ಲೆಗೆ ಶಾಂತಿ ಆವಡು ಸಾವು ಸದ್ಗತಿ ಸಂಸ್ಕಾರ ಸರಿಯಾಯಿನ ರೀತಿ ಮನ್ಪುಲೆ ಎಂಕಲ್ನೊಂಜಿ ಅನುಭವ ಒಂದು ಏರ್ಲ ಪಾಲಿಸೋಡೊಂದತ್ತು ನಿಕ್ಲೆಗೆ ಇಷ್ಟತ್ತನ ಪಾಲಿಸಲಿ ಒಂದೊಂಜಿ ಏರ್ನ ಮಿತಿ ಹೇರಿಕೆ ಅತ್ತು ಒಂಜಿ ಇಂಚ ಉಂಡು ಎಂಕುಲಡಕ್ಕೆ ಏನು ನಿಕ್ಲು ಮನ್ಪಾರ ಎಂಕುಲು ಮತ್ತು ಎಂಕಲ್ನ ಅಪ್ಪೆಮ್ಮನೇನು ಮತ್ತೊಂದು ವೇಸ್ಟ್ ಇಷ್ಟ ಉಂಡು ಮಂತದ ಎಲ್ಲೆಲ್ಲ ಮನ್ಪ ಎಲ್ಲ ಎರೆಗಂಡಲ್ಲ ನಿನ್ನ ಬಗ್ಗೆ ಅನುಭವ ಪಡೋದು ಎಂಕುಲು ಮನ್ಪ